ನಮಸ್ಕಾರ ಒಂದಲ್ಲ ಯಾಣತ್ತಲ್ಲ ಜಬೀಲ್ ಪಾರ್ಕ್ ಗೇಟ್ ನಂಬರ್ 1 ದುಬೈದ ಪ್ರೇಮ್ ದೇದು ಡೊಪ್ಪನಂಚಿನ ಮುಲ್ಪೊಂಜಿ ನಮ್ಮ ಊರ್ದ ತುಳು ಪಾತೆರ್ಲೆ ತುಳು ಒರಿಪಾಲೆ ಬಂದಿನೊಂಜಿ ವಿಶಿಷ್ಟ ಕಾರ್ಯಕ್ರಮ ತುಳುನಾಡ್ದ ರೂಪಣಾಡ್ದೊಂದು ಬಲೆ ಮಾತು ಗೊತ್ತ ಮೋಕೆಳೆ ಎದುಕೊಂಡೊಂದುಲ್ಲ ಅಂಚನೆ ನಮ್ಮ ತುಳುನಾಡ ಸಂಸ್ಕೃತಿಯ ಪ್ರಕಾರ ಒವೆ ಒಂಜಿ ಲೇಸನೆ ಸುರು ಮಲ್ಪು ನಡೆದಾಂಡ ದೇವರಿನ ಸುಗಿಪು ಮಲ್ಪುನವು ಸಂಪ್ರದಾಯ ದಕ್ಷಿತ್ ಪ್ರೇಮಜಿತ್ ಮೇರೆ ದೇವರಿನ ಸುಗುಪು ತೊಟ್ಟಿಗೆ ಬರಡು ಪಂದು ಕೇಳೊಂದುಲ್ಲ ಪ್ರೀತಿದ ಗಣಪತಿ ದೇವರಿಗೂ ಪ್ರೀತಿದ ಗಣಪತಿ ದೇವರಿಗೂ ಒಂದಾನೆ ಒಂದಾನೆ ಸುಂದರಿದ ತರಿಗೂ ಪ್ರೀತಿ ಗಣಪತಿ ದೇವರಿಗೂ ಪ್ರೀತಿದ ಗಣಪತಿ ದೇವರಿಗೂ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರುವೇ ನಮಃ सूर्यकोटि समप्रभा निर्विघ्नं कुरु मे देव सर्वकार्येषु सर्वदा सर्वमङ्गलमाङ्गल्ये शिवे सर्वात् साधिके शरण्ये त्र्यम्बके गौरी नारायणी नमोस्तुते ಈ ಒಂಜಿ ಪೊರ್ಲ ಲೇಸನೆ ತಾರದ ಸಿರಿ ಕೊಂಬನು ಅರ್ಲಾದ ಲೇಸನೆ ಉದ್ದೀಪನ ಮಲ್ತಿನ ಮಾತಾ ಮಲ್ಲ video jauh sini tidak lagi Job. Kita ini mana kemarin? Ya. Buat pada. Nama apa yang mana saya? Dere, tu buat point bagi. Tu coach. Dia juga sebenarnya mungkin. ಈ ಒಂದು ಲೇಸಿಗೆ ಎದುರು ಬಂದು ಕೇಳೋದಿಲ್ಲ ಸಂದೀಪ್ ಕೋಟ್ಯಾನ್
ಬೇತೆ